दादाला म्हणलं सारखं हॅलो ಹಾಯ್ ಮಾತ್ರಿಗ್ಲ ಎಂಚೊಲ್ಲಾರ ಇನ್ನಿತ ವಿಡಿಯೋ ಸ್ಟಾರ್ಟ್ ಮಲ್ತೊಂದುಲ್ಲೆ ಎಲ್ಲ ಅತ್ತಿಗೆನಕುಲು ಇಂಡಿಯಾಕ್ಕೆ ಪೋವೊಂದುಲ್ಲೇರು ಅಂಚ ಇಂಕುಲು ಶಾಪಿಂಗ್ ಮಲ್ಪರಿಗೆ ಪೋವೊಂದುಲ್ಲ ಯಾವ ಯಾವ ಬಲೆ ಬುಡ ಪುಕ್ಕಲು ಆ ಚುಂತು ಬಲ್ ಕಟ್ಟರಪ್ ಜನಕ್ಕೆ ಅಲ್ಲ ಮೂಲಿ ಕಾಲಿತ್ತಿಂಡಿಯಾ ದೆನ್ ವೀಕೆಂಡ್ ಅದಿರಲ್ಲ ವೈದ್ಯರ ಸಾಮಾನು ಕಾಲ ಬರ್ತೇನೆ ಬಾಡ ಮರ ದಿನ ತಾಗು ರಗಾಲ ಅಲ್ಲ ಎದುರ್ದು ಎಪ್ಪೊಚ್ಚಿಯ ಅಲ್ಲ ಎದುರ್ದು ಕಾರ್ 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 ತಗೊಂಡು ಮೆಲ್ಲ ಬೋರ್ಡ್ ಕಲ್ಕವನಾಲ್ ಅಂತ ಪೇಂಟಿಂಗ್ ಉಪ್ಪಡಿ ಅವೆಂತೆಲ್ಲ ಗೊಬ್ಬು ಅಲ್ಲ ಗ್ಲಾಸ್ ಪೇಂಟ್ ಗ್ಲಾಸ್ ಪೇಂಟ್ ಒಂಜಿಗೆ ಜೊತೆ ಜೊತೆ ತೆಗೆಯೋದು ಅವು ಮಲ್ಪರ ಗೊತ್ತು ಜೊತೆ ಮಗಿರಿಗೆ ಇದೊಂದು ಗೆತ್ತಿನ ತಮ್ಮನಿ ಓಯ್ ಇವುದಾಗ ಸರಿ ಡ್ರಾಯಿಂಗ್ ಕಲ್ತಿಬೇಕು ಒಂದು ಗೆತ್ತಾನೆ ಡ್ರಾಯಿಂಗ್ ಕ್ಲಾಸ್ ಹೋಗಬೇಕು ಒಂದು ಗೆತ್ತಾನೆ ಜೈನಕ್ಕೆ ಪಕ್ಕಡಿ ಸೇಮ್ ಗೆತ್ತಾನೆ ಸೇಮ್ ಗೆತ್ತು ಅವಳ ಅವಳ ಒಂದೇ ಮನಿ ಡ್ರಾಯಿಂಗ್ ಕ್ಲಾಸ್ ಹೋಗ್ಬೇಕಂತ ಕರೆಕ್ಟ್ ಮಲ್ತಿಡ್ಬೇಕು ಕಣ್ಣಲ್ಲೇ ದೀಪು ನೆಕ್ಸ್ಟ್ ಬಂದಾಗ ಅದಂತೆಗೆ ದಾದೆ ಎನಿಕ್ರು ಅಲ್ಪ ಗೆಪ್ಪರ ಬಿಪ್ಪಲ್ಲ ಅವು ಏಫ್ ಗುಚ್ಚಿದಿ ಅವಳು ಬಿಲ್ಲನಾಗ ದಿಗೋಲಿ ಸೈಡ್ ಇಡು ಮೆಲ್ಲ ಆಚ ಈ ಬೋರ್ಡಿಂದ ಕಲ್ಕ ಹೊಡ್ಸಿ ಅಲ್ಲಿ ಗೊತ್ತಿನ ಬೋಡಿ ನೀರು ಪುಟ್ಲಕ್ಕೆ ಧೈರ್ಯ ಹಾಲು ಆಚು ಗರ್ಭ ಅತ್ತು ಗರ್ಭ
is real, huh? Now you make again tissue, okay? I'll teach you magic, okay? Now, I just, you put, tissue here. In this one. Now, okay, when I will blow this one, make tissue, okay? Say! Now, this is big head. Now, tissue! Now, make that! He didn't see. Oh, no, just wait. He didn't want to go. Why? Are you looking at friend? That one. I'm looking. Oh no! Get in! What's your name? Ishan, see? Green one, find there, okay? You go, take this one. Hello? Give me the magic one. Hello, here. Hear me? Oh, yeah. Come. Hello. No, yeah. Hey, come. This now, this hand. Kite, magic wand, kite. And then, hello. Get in one. Didn't see this one? Green one. Just have put here now, okay? Just to do the magic. Say abracadabra. Give me the magic wand, please. Now you can see now. Open. 1, 2, 3. Open now. Let's go. It's time now. Okay? And say now I have to. Yeah, come. This one now. Okay. 2. And this is 2 here, okay? Yeah. Hello. I see. Hello. Come on. Yeah, okay. Yeah, I see. Yeah, like this. Yeah. Open the finger. Just like. Hi, Bedsheet won't do. Hello. Diyarola, tu pidai ditara. Passport for check madana. Passport per check manda. Ni neer batolle. Tuke. Print ge idina. Al papu je vitam parre. Daga pundiya. Vitam para puju aga puju. Pudle. Ave brukula. Mul to itam bole. Throw the handbag on. Bye, Didi. Miss you. Didi. Didi. Miss you. Thank you school lunch. Yamba yoje. Miss you. Oi, light bale. ಕೊಡೆ ಶಾಪಿಂಗ್ ಮಲ್ತಾದವಳು ಮ್ಯಾಜಿಕ್ ಶೋ ಒಂದಿತ್ತರಂಚ ಅವೆಂತೂ ಇಲ್ಲಕ್ಕೆ ಬತ್ತ ಏನಿತ್ತೆ ಕಂಡೆ ಏರ್ಪೋರ್ಟ್ಗೆ ಹೋಗಂದಿಲ್ಲ ಅತ್ತಿಗೆ ನಕುಲು ಇಂಡಿಯಾಕ್ಕೆ ಹೋಗಂದಿಲ್ಲ ಇದು ಅಂಚೆಂಕುಲ್ಲ ಏರ್ಪೋರ್ಟಿಗೆ ಬಿಟ್ರೆ ಹೋಗಂದಿಲ್ಲ ಅಕ್ಲಿ ಪಕ್ಕ ನೋಡಿ ಬ್ಯಾಗ್ ಸೈಡ್ ಬಲೆ ಕೊರುದೇನು 10 ವೇಲೇನೆ ಮನೆ ಕವರ್ ಪೋಲ್ಗೆ ನೋಡಿ ಓಡ್ತಿ ಈ ಲಕ್ ಮನೆ ಕುಲ್ಲಡಿತ್ತೆ ಆಯ್ ಕುಲ್ಲು
ಕಾರ್ತಿಕ್ ಸ್ವಲ್ಪ ಇವು ಎದುರು ಬೆಲೆ ಅನ್ನ ಅನ್ನೆ ಉಳ್ಕೊಳ್ಳುದೆ ಅನ್ನೆ ಉಳ್ಕೊಳ್ಳುದೆ ಉಳ್ಕೊಳ್ಳುದೆ बोल अंच बोग्याना दीदी दीदी हाँ दीदी ಅವರಲ್ಲೋ ದೂರ ಹೋಗ್ತೀನಿ ದೀದಿ ಏನಲ್ಲ ಬರಲ್ಲ ದೇ दीदी मोल तो लगे दीदी हाँ दीदी कुकू बुढ़े जी बर रही ಎಂಗ್ಲು ಕಾಂಡೆ ಏರ್ಪೋರ್ಟ್ ಬತ್ತ ಅಂಡ ಫ್ಲೈಟ್ದ ಟೈಮ್ ಚೇಂಜ್ ಆತನಿಗೆ ಕಾಂಡೆ ಇಪ್ಪುನ ಫ್ಲೈಟ್ ಮಧ್ಯಾಹ್ನಕ್ಕೆ ಪಂಡೀರು ಅಂಚ ಕೂಡ ಪಿರ ಬರೋದಿಲ್ಲ ಕೂಡ ಪಿರ ಬತ್ತ ಮಧ್ಯಾಹ್ನ ಕೂಡ ಬರೋಡು ಓದಿಲ್ಲ ಕಣ್ಣ ಮುನಿ ಮುನ್ ವಾಟರ್ ಕೂಡ ಮೂನು ಒಂದು ಪಾಕಡೆ 3 ಮಿನಿಟ್ಗೆ ಕೋಡೆ ಮನಿ ವಾಟರ್ ಫಾಲ್ ಆಪುಂಡಿ ಇಲ್ಲ ಕುಲ್ಲೆ ಬೊಕ ಬೊಕ ಬೇರೆ ಜಾಗಕ್ಕೆ ನಮ್ಮನ್ನ ಅಡಗಿರುದಪ್ಪ ಮೂలుండತ್ತೆ ಟೈಮ್ ಸೇಮ್ ಪಾಡ್ದಿನಿ 10 ಎಕ್ಕಿಂది ಮೂಲು ಎಕಡ್ ಕಾಂಡೆ ಇತ್ತೆ ಪಾಡ್ದೇರೆ ಅಲ್ಲಿ ನಲೆ ನಾಲ್ನತ್ತೆ ಬಿಡ್ಲೆ ಹಲೋ ಆ ಚಿಕನ್ ಕ್ಯಾಚ್ ಮಾಡ್ತಿದ್ದೆ ಬೂರ್ವರೆ ಬೂರ್ವಲ್ಲಿ ಅಲ್ಲ ಬುಡಿಗೆಲೇನು मोल ना डिबल मोल पापल itu tinna Atthige tira papi dulu aku betul nggak B1 C1 A1 ini pasti betul ya ini kantor ini pasti ya pak ya lagi ini mer lagi rottu betul ini karena memang pantu tuh di mulut ini dong tuh dari awal gitu ಅಲ್ಲಿ ಅದು ಬರ್ತೇನೆ ಹತ್ತಿ ಸುತ್ತಕ್ಕ ಹೆಚ್ಚು ಹ್ಯಾಪಿ ಜರ್ನಿ Happy journey, man. Bye bye. Shatra. Happy journey. Bye. Thank you. Bye.
ಮಾಮಿಗೆ ನೀ ಕಿಸ್ಕೊಲ್ಲಿ ಮಾಮಿಗೆ ಉಪ್ಪು ಅಮ್ಮ ಚಿಚ್ಚಿಂಡು ಚಿಚ್ಚಲ್ಲ ಅದಕ್ಕೆ ಬ್ರೆಡ್ ತಿನ್ನೋಡು ಬಾಯ್ ದಿತಿ ಲವ್ ಯು ಪ್ಲೇಯಿಂಗ್ ಕಿಶ್ ಅಂಜಿ ದಿತಿ ದಿತಿ ಪ್ಲೇಯಿಂಗ್ ಕಿಶ್ ಒಂಜಿ ಪ್ಲೇಯಿಂಗ್ ಕಿಶ್ ಕೊಲ್ಲೆಯ ಆ ಲೈಟೇ ಉಲ್ಲೋಲು ಮಾಮಿಗೊಂಜಿ ಕಿಶ್ ಅಕ್ಕ ಅಕ್ಕ ಕೊರ್ಪೋಲ್ಗೆ ತುಲೈ ಓದಿಲ್ಲ ಕನ್ಯಾ ಮುನಿ ಮುನ್ ವಾಟರ್ ಕೂಡ ಮೂಲ